ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ಗಣೇಶ ಚತುರ್ಥಿದ ಶುಭಾಶಯಗಳು. ಮಾತಾ ಹಿಂದೂ ಬಾಂಧವರು ಬಾರಿ ಪೊರ್ಲುಡು ಬಾರಿ ಗೌಜಿಡು ಆಚರಣೆ ಮನ್ಪುನಂಚೆಂದ ಪರ್ಬನೆ ಗಣೇಶ ಚತುರ್ಥಿ. ದಕ್ಷಿಣ ಭಾರತಡ್ ಗಣಪತಿನ ಆರಾಧನೆ ಏತು ಪೊರ್ಲುಡು ಆಪುಂಡ ಅಂಚನೆ ಐತ ವಿಸರ್ಜನೆಲ ಆತೆ ಕ್ರಮಬದ್ಧವಾದ ಆಪುಂಡು. ಉತ್ತರ ಭಾರತಡ್ ಗಣಪತಿನ ಆರಾಧನೆ ಏತ್ ಗೌಜಿ ಏತ್ ಗಮ್ಮತ್ ಏತ್ ವಿಜೃಂಭಣೆಡ ಆಪಿನ ನಮ್ಮ ತೂವೊಲಿ. ಆಂಡ ವಿಸರ್ಜನೆ ಮಾತ್ರ ಕೆಲವೊಂಜಿ ಕಡೆಟ್ ಕ್ರಮಬದ್ಧವಾದ ಆವಂದಿನ ಏತೋ ವಿಡಿಯೋಲು ಏತೋ ಫೋಟೋಲು ನಮ್ಮ ತೂಪ. ಪೌರಾಣಿಕ ಕಥೆತ ಪ್ರಕಾರವಾದ ಒಂಜಿ ದಿನ ಭಗವಂತಾಯಿನ ವೇದವ್ಯಾಸರು ಗಣಪತಿ ದೇವರಡ ಮಹಾಭಾರತನ ಬರೆಯೋಡು ಪಂದು ಪನ್ಪೇರು. ಅಪಗ ಗಣಪತಿ ದೇವರು ಪನ್ಪೇರು ಒಂಜಿ ಷರತ್ತು ಪಾಡುವೆರು, ಯಾನು ಬರೆಯೊಂದು ಪೋಪೆ ಆಂಡ ಈರು ಐನು ಬುಡಂದೆ ಪನೊಂದು ಪೋಡು ಪಂದು. ಅಪಗ ವೇದವ್ಯಾಸರು ಪನ್ಪೇರು ಆವು ಯಾನು ಪನೊಂದು ಪೋಪ ಐನು ಅರ್ಥ ಮಂತೊಂದು ಬರೆಯಲ್ಲ ಪಂದು. ಅಂಚ ವೇದವ್ಯಾಸರು 10 ದಿನ ಮುಟ್ಟ ಈ ಕಥೆನ ಪನೊಂದು ಪೋಯರು ಗಣಪತಿ ದೇವರು ಬರೆಯೊಂದು ಪೋಯರು. ಆಂಡ 11ನೇ ದಿನ ತಾನಿ ವೇದವ್ಯಾಸರು ಗಣಪತಿ ದೇವರನ್ನ ತೂನಾಗ ಗಣಪತಿ ದೇವರನ್ನ ದೇಹದ ಉಷ್ಣಾಂಶ ಜಾಸ್ತಿ ಆದಿತ್ತು. ಅರ್ನ ದೇಹದ ಉಷ್ಣಾಂಶ ಜಾಸ್ತಿ ಆದ ಕಲರ್ ಕೆಂಪು ಕಲರ್ ಆದಿತ್ತು. ಅಪಗ ವೇದವ್ಯಾಸರು ಗಣಪತಿ ದೇವರನ್ನ ದೇಹಕ್ಕೆ ಚಂದನದ ಲೇಪನ ಮಂತದ್ದು ಕೈತಲಿತ್ತಿನ ಸರೋವರಗೂ ಪೋದು ಮೀಪಾವೇರು. ಮೀಪಾದ ಕೂಡ ಅವೇ ಜಾಗಕ್ಕಂತದ್ದು ಅರೇನು ಕುಲ್ಲವೇರು. ಈ ಕಥೆನ ಗಣಪತಿ ವಿಸರ್ಜನೆ ಪಂದು ಪನ್ಪೇರು. ವಿಸರ್ಜನೆದ ವಾಸ್ತವಿಕ ಅರ್ಥದಾದ ಪಂಡಂದಾಂಡ ದೇವೇರನು ಪತಂಪೋದು ಮೀಪಾದ ಅರ್ನ ಮೂಲ ಸ್ಥಾನಡಕ್ಕಂಥದ್ದು ಕೂಡ ಕುಲ್ಲಾವಣಿ ಐಕ್ ಗಣಪತಿ ವಿಸರ್ಜನಾ ಪಂದು ಅರ್ಥ. ಭೂಲೋಕಡ್ ಗಣಪತಿ ದೇವೇರನು ವಿಘ್ನ ವಿನಾಶಕ ಪಂದು ಲೆಪ್ಪೇರು. ಭೂಲೋಕಡಿತ್ತಿನ ವಿಘ್ನ ವಿನಾಶ ಮನ್ಪುನ ಶಕ್ತಿ ಗಣಪತಿ ದೇವರಿಗುಂಡು. ಆ ಶಕ್ತಿ ಒಲ್ಪಡ್ದು ಬರೊಂದುಂಡು ಪಂಡಂದಾಂಡ ನರಸಿಂಹ ದೇವರಡು. ನರಸಿಂಹ ದೇವರನ ಪಾದದಡಿಟ್ಟು ಯಾಪಲ ಗಣಪತಿ ದೇವರನ ಸುಂಡಿಲುಪ್ಪುನಿಗೆ ಗಣಪತಿ ದೇವರು ನರಸಿಂಹ ದೇವರನ ಅನುಗ್ರಹ ಬಕ ಶಕ್ತಿದ ಮುಖಾಂತರವಾದ ಭೂಲೋಕಡುಪ್ಪುನ ವಿಘ್ನ ವಿನಾಶ ಮಂತೊಂದುಲ್ಲೇರು ಪಂದು ಬ್ರಹ್ಮ ಸಂಹಿತ ಬುಕ್ಕುಡು ಉಲ್ಲೇಖ ಅದು ಉಂಡು. ಗಣಪತಿ ದೇವರು ಗ್ರಂಥನ ಬರೆದು ಪುರಾಣನ ಓದುದು ಉನ್ನತ ಸ್ಥಾನಗೂ ಪೋಯಿನಾರು. ನಮಕ್ ಭಗವಂತನ ಅರ್ಥ ಮಂತೊನೆರೆ ಬಕ ಭಗವಂತನ ಪುರಾಣನ ಓದು ನಂಚಿನ ಶಕ್ತಿನ ಗಣಪತಿ ದೇವರು ಕೊರಡು ಪಂದು ಅರಡ ನಟುಣ್ಗ. ಹರೇ ಕೃಷ್ಣ.